ನಾನು ಬೇಲ್ದಲ್ಲಿ ಬಿಟ್ಟು ರೀಲ್ಸ್ ಸ್ಕ್ರೋಲ್ ಮಂತ್ ಒಂದು ಫೋನ್ ತಗೊಂಡತ್ತೇವೆ ನಮ್ಮ ಅರಿತ ಲಾಡು ಮಂತ್ ಅರಿತ ಉಂಡೆ ಅವು ವಿಡಿಯೋ ಬರ್ತೀನಿ ಗೊತ್ತಾಂಡೆ ದಾದ ಕಮೆಂಟ್ ಬಂದ ಅಂದಕ್ಕೆ ಅರ್ಥ ಆಪುಂಡು ಬಟ್ ಎಂಕ್ಲಿಗ್ಲ ಇದನ್ನು ತೂಂದಿರ್ತಾರೆ ಆಪೋಸಿಟ್ ಇದನ್ನ ಎಣ್ಣುಂಡತ್ತೇವೆ ಎಂಕಿ ನಿಜ ಮಸ್ತ್ ಬೇಜಾರ ಅಂಡೆ ಎಸ್ ನಾನು ಐಕೋಸ್ಕರ ಅನ್ನೆಲ್ಲ ಬ್ಲಾಗ್ ಪಾಡ್ಬೇನೆ. 3, 2, 1. Hi, hello, namaskar. Welcome to my channel, Jivita Story Talks. Yes, nikil code the vlog to the panda ini kande yan vlog mantete beldalpa avini upload mandandu ratrada vlog yan ella kande upload mantadare nikil ella tondilla panda ini tondilla nikil so kadeda maatirigla eddepul banundilla but mulpette night aatene gante enma ondu bayda nanda yes gante enma orba aatade nikil ee vlog kande tupar kande gonju 11 ganteke mini upload manpe yan gottu jidada pandade beldal free itna begane reach alla kane edit manta upload manpe yes daane vlog maneni panda yan beldal biಟ್ಟು ರೀಲ್ಸ್ ಸ್ಕ್ರೋಲ್ ಮಂತ್ ಒಂದು ಫೋನ್ ತಗೊಂಡತ್ತೇವೆ ನಮ್ಮ ಅರಿತ ಲಾಡು ಮಂತ್ ಅರಿತ ಉಂಡೆ ಅವು ವಿಡಿಯೋ ಬರ್ತೀನಿ ಗೊತ್ತಾಂಡೆ ಮಸ್ತ್ ಈಸಿ ಪ್ರೊಸೀಜರ್ ಅರಿಂದ ಎಕ್ಕದು ಅರಿನ ಪಾಡ್ದು ಅವೇನು ಪೋತ್ಪುನು ಅವು ಐಬೋಗ ಕೊರಂಟಿನ ಪೋತ್ಪುನು ಅರಿಲ್ನ ಪೊಡಿ ಮನ್ಪುನು ಕೊರಂಟಿಲ್ನ ಪೊಡಿ ಮನ್ಪುನು ತಾರೆ ಪೇರಿದು ಅವಿನ ಕಡೆಯರ ಪಾಡು ಕಡೆಯರ ಬಂದು ವಿದೌಟ್ ವಾಟರ್ ನೀರು ಪಾಡಂತೆ ಕಡೆಯೋಡು ಐಕ್ ಬೆಲ್ಲನ ಪಾಡೋಡು ಬೆಲ್ಲ ಪಾಡ್ದು ಕಡೆಯೋಡು ನೀರು ಇಜ್ಜಂಗನೆ ಕಡೆಯೋಡು ಬೊಕ್ಕ ಆ ತಿಕ್ಕೊಡತ್ತೆ ನಮಗೆ ಮಿಶ್ರಣ ಅವಿನ ಪೊಡಿ ಮಂದಿನ ಅರಿಕೆ ಪಾಡ್ದು ಫುಲ್ ಮಿಕ್ಸ್ ಮಂದು ಉಂಡೆ ಕಟ್ಟೋಡು ಸೊ ಎಂಕ್ ಮಸ್ತ್ ಆಸೆ ದೊಡ್ಡ ಮಂತಂತಿನ ರೆಸಿಪಿ ಗೊತ್ತು ದೊಡ್ಡ ಮಂತಂತ ದುಂಬು ಎಂಕಾಚ ತೂದೆ ಬಾಯ್ಡ್ ನೀರು ಬರ್ತನೆ ಸೊ ಮನ್ಪುಗ ಬಂದಾಂಡ್ ಸೊ ನಾನು ಪ್ರಿಪರೇಷನ್ ಮಂತ್ ಆತನು ಆಲ್ರೆಡಿ ಹೆಂಗೆ ಇತ್ತನ ಪಂಚ ವ್ಲಾಗ್ ಮಂದಿಲಿತ್ತನಪ್ಪ ಅಂದಂದು ಕೊಂಚ ಕಮೆಂಟ್ ಇತ್ತು ನಿಕ್ಕ ಹೊಡೆದ ವ್ಲಾಗ್ ಪಂಡ ಇನ್ನಿತ್ತು ಏನ ಕಡೆ ವ್ಲಾಗ್ ದಾದ ಕಮೆಂಟ್ ಬಂದ ಅಂದಕ್ಕೆ ಅರ್ಥ ಆಪುಂಡು ಬಟ್ ಎಂಕ್ಲಿಗ್ಲ ಇದನ್ನು ತೂಂದಿರ್ತಾರೆ ಆಪೋಸಿಟ್ ಇದನ್ನ ಎಣ್ಣುಂಡತ್ತೇವೆ ಎಂಕಿ ನಿಜ ಮಸ್ತ್ ಬೇಜಾರ ಅಂಡೆ ಎಸ್ ನಾನು ಐಕೋಸ್ಕರ ಅನ್ನೆಲ್ಲ ಬ್ಲಾಗ್ ಪಾಡ್ಬೇನೆ ಏತ್ ಬಂಗಣ್ಣೆಲ್ಲ ಮಲ್ಲೆ ಚಿತ್ತತುಲೆ ಬೆಗಡ್ದು ಚಂಡಿ ಫುಲ್ ಅಂಚನೆ ಕಜಿಪ್ಲ ಮಾಡ್ಬಿಟ್ಟು ಕಜಿಪ್ಲೆಲ್ಲ ಮಲ್ಲ ಕಜಿಪ್ಲತ್ತು ಜಸ್ಟ್ ಕೊಲತರ ಚಟ್ನಿ ಮನ್ಪುನೀನಿ ಬಚ್ಚುಂಡು ಮಸ್ತ್ ಅಂಚ ಒಂಜಿ ಲಾಡುತ್ತೆ ಮನ್ಪುಗ ತೋಪವೇನು ಆಲ್ರೆಡಿ ಪೊಡಿ ಮಂತ್ ಆತನ ತಾರೈ ಪೇರಿದ ಆತು ನಿತ್ತೆ ತಾರೈ ಪೊತ್ಪರ ಪಾಡ್ರಂಡು ಸಾರಿ ತಾರೈ ಒಂದು ಕಡೆಯರ ಪಾಡ್ರಂಡು ಬೊಕ್ಕ ಬೆಲ್ಲ ಪಾಡ್ರಂಡು ತೋಪವನಿಗ್ಲಿಗೆ ಇದೆ ತೂಲಿ ನಾನು ಒಂಜಿ 4 ಲೋಟ ಅರಿಪಾರ್ದೆ ಇಂಕ್ಲ ಪಂಡ ಕಿನ್ಯ ಲೋಟ ಇಟ್ಟು 4 ಲೋಟ ಅರಿಪಾರ್ದೆ ಪೊಡಿ ಇತ್ತು ಮೂಲುಂಡು ಪೊಡಿ ಪೊಡಿ ಬಂದೇನು ಎಸ್ ನಾನು ತಾರೆನ್ ತೊಬಾನು ತಾರ ಎಲ್ಲ ಮುಲ್ಪೊಂಡು ಇತ್ತೆ ಬೆಲ್ಲ ಪಾರ್ದು ನಮ್ಮ ಕಡೆದು ಬೊಕ್ಕ ತಿಕ್ಕು ನಿಕ್ಲಿಗೆ ಇತ್ತೆ ಮುಲ್ ತೂಲಿ ಏನು ತಾರೆ ಬೊಕ್ಕ ಬೆಲ್ಲದ ಅಂದಿತ್ತು ಮಿಕ್ಸ್ ಮಂತನದ ಅರಿಕೆ ಪಾಡ್ದೇನು ಇತ್ತೆ ನಿಕ್ ಕೊರಂಟ್ಲ ತುಪ್ಪಲ ಪಾಡ್ರನ್ ಪಾಡು ವೈಟ್ ಮುಲ್ ತೂಲಿ ನಿಕ್ಲಿಗೆ ನಿಕ್ಕಿತ್ತೆ ತುಪ್ಪ ಪಾಡೋದಿಲ್ಲ ಏನು GR ಎಣ್ಣೆ ಪ್ಯಾಕೆಟ್ ಕೊರಂಟ್ ಪಾಡ್ದ ಅಂಚಿನ ಚೂರು ಟೇಸ್ಟ್ಗೆ ಪಡ್ ಬಂದು ದ್ರಾಕ್ಷಕನೇ ಇದೆ ದ್ರಾಕ್ಷೆ ಮುಳ್ಳೊಳ್ಳಿ ಮಾತ ಪಾಡ್ದ ಮಿಕ್ಸ್ ಮಾಡ್ಬೇಕ ಬಟ್ಟಲ್ ದಿತ್ತೆ ಮತ್ತೆ ನಮ್ಮ ಒಂದು ಉಂಡೆ ಮಂತಿದೆ ಒಂದು ಪೋಕ ದೇ ಇಂಜರ್ಕೊಂಡು പൊടിയാ ഒന്നും ഇട്ടാന്നെ
ಫೈನಲಿ ಅರಿತೊಣ್ಣೆ ಮಂತಾಂಡು ನಿಮಗೆ ತಪ್ಪವೇನೆ ಮಸ್ತ್ ಶೋಕ್ ಆಗ್ತದೆ ತುಪ್ಪದ ಫ್ಲೇವರ್ ಅಂಚನೆ ಗೋಡಂಬಿ ದ್ರಾಕ್ಷಿ ಮತ್ತು ತಿಕ್ಕನಾಗ ಶೋಕ್ ಆಗ್ತದೆ ಮೆಗ್ಗೆಲ್ಲ ಕೇಂದ್ರ ಸರಿ ತಿಂದೆ ಎಸ್ ತಪ್ಪ ನಿಗ್ಲಿಕ್ಕಿದ್ದೆ ಯಾರತ್ತ ಇಂಚಿನ ಓಂಡಲ್ಲಿ ಈಸಿದ ಮತ್ತು ರೆಸಿಪಿ ಪುಂಡತ್ತೆ ಅಂಚೆತ್ತಿನ ಪಲ್ಲೆಂದು ತಾನೆ ಟ್ರೈ ಮಾಡ್ಬೇಕು ಅದು ಈಸಿ ಇದು ಆತ ಗ್ಯಾಸ್ ಖರ್ಚು ಹಾಪುಚ್ಚಿ ಜಸ್ಟ್ ಅರಿ ಪೋದುಪ್ಪರೆ ಅಂಚ ಕೊರಂಟ್ ಪೋದುಪ್ಪರೆ ಮಾತ್ರ ಗ್ಯಾಸ್ ಖರ್ಚು ಹಾಕೋನು ಬೊಕ್ಕ ನಮ್ಮ ಸ್ಟ್ರೆಂತ್ ಎಂತು ಕೈಟ್ ಉಂಡ ಮಂತು ಸಾಕಾಂಡು ಎಷ್ಟು ಟೋಟಲ್ ಏತಾಗ್ತುಂಟ ಪಾನಿಗ್ಲಿಗೆ तो यार तीनित व्लॉग निकले लाइक कांडा लाइक मनप्ले शेर मनप्ले अंचेने कमेंट मनप्ले बोका ई रेसिपी ಏರಿ ಗೊತ್ತು ಜನ್ ಮಾತ್ರೆಗಳ ಗೊತ್ತು ಆಲ್ಮೋಸ್ಟ್ ಮಲ್ಲಕ್ಲೆಗ್ ಬಟ್ ಎನ್ನ ಏಜ್ ದಕ್ಲೆಗ್ ಎನ್ನ ಎದ್ದ ಎಲ್ಲಿ ಏಜ್ ದಕ್ಲೆಗ್ ಅತನ ಮಲ್ಲಕ್ಲೆಗ್ ಅತ್ರ ಪೆದೆ ಓಡಿಪ್ನಕ್ಲೆಗ್ ಈ ರೆಸಿಪಿ ಗೊತ್ತಿಜ್ಜಿಂಡ ನಿಕಲ್ ಟ್ರೈ ಮನ್ಪ್ಲೆ ಅವು ಅರಿಪೊತ್ಪುನ ಮಂತಿಜ್ಜನ್ ಬಿಕಾಸ್ ಎಂಕ ಐಡಿಯಾನೇ ಇಜ್ಜಾಂಡ ವ್ಲಾಗ್ ಮನ್ಪುನ ಎಂಕ ತಾರೆ ಪಿರಿನಗ ಐಡಿಯಾ ಬತ್ತೀನಿ ಈ ವ್ಲಾಗ್ ಮನ್ಪುಗತ್ತಪ್ಪ ಅಂದಂದು ಸೊ ನಿಕಲ್ ದಾದ ಮನ್ಪುಟ್ಪಂಡ ಫಸ್ಟ್ ನಮ್ಮ ಒನಸ್ದಾರಿ ಉಂಡತೆ ಉರ್ಪೆಲರಿ ಆನಂದರಿ ಪಂಪ ಕಜಾರಿ ಉಂಡತೆ ಆರಿನ ವಾಶ್ ಮನ್ಪೋಡು ವಾಶ್ ಮಂತದು ಅವಿನ ಬನಲೆಡ್ ಪೊದುಪೆರ ಪಾಡು ಎಣ್ಣೆ ಪಾಡ್ರೆ ಬಲ್ಲಿ ವಿದೌಟ್ ಆಯಿಲ್ ಯು ಹ್ಯಾವ್ ಟು ಫ್ರೈ ಮನ್ಪೋಡು ಗೊತ್ತಾಂಡೆ ಫ್ರೈ ಮಂತ್ ಆಯ್ಬೊಕ್ಕ ಅವು ವೈಟ್ ಕುರ್ಲರಿಲಕ್ಕ ಒಂಚೂರು ಶೇಪ್ ಅಂಚ ಬರಡು ಗೊತ್ತಾನೆ ಪೊತ್ತರ ಬಿಡೊಚ್ಚು ಮಸ್ತ್ ಕರಂಚುಂಡಿಜಿ ನಾನು ಚೂರು ಕರಂಚುಂಡು ಅಂಚಾರೆ ಬಿಡೊಚ್ಚಿ ಸರಿ ಕೈ ಆಡೋಂದಿಪ್ಪು ಕೈ ನಿಕಲ್ ಬಚ್ಚರು ಬಂದು ಬುಡಿಯಣ್ಣ ಪೋಡು ಕೈ ಆಡೋಂದಿಪ್ಪು ಮಸ್ತ್ ಬಂಗದ ಪ್ರೊಸೀಜರ್ ಚಿಂಚಿನ ಮಂತ ಒಂದೇ ಪೋಡು ಅವು ಮಂತ್ ಆಯ್ಬೊಕ್ಕ ಅವನೊಂದು ಸೈಡ್ ಇರ್ತದೆ ಅವಿನ್ನು ಚೌಲಿ ಆಯ್ಬೊಕ್ಕ ಅಪ್ಪನ ಬೆಚ್ಚೋಪ್ನ ಪೊತ್ಪುನ ನಾವು ಮಿಕ್ಸಿ ಬೆಚ್ಚಾಪುಂಡು ಮಸ್ತ್ ಸೊ ಚೌಲಿ ಆಯ್ಬೊಕ್ಕ ಅವೇನು ಪೊಡಿ ಮನ್ಪ್ಲೆ ಪೊಡಿ ಮಂತ್ ಆಯ್ಬೊಕ್ಕ ಒಂಜಿ ಮಲ್ಲ ಬಾಜನಕ್ಕೆ ಪಾಡ್ಲೆ ಆಯ್ಬೊಕ್ಕ ಕೊರಂಟು ದ್ರಾಕ್ಷಿ ಚೂರು ಅದ ಚೂರು ಫ್ರೈ ಮಂತನ ಯಾರು ಗೊತ್ತಾಂಡೆ ಬೊಕ್ಕ ತಾರೆ ಪೆರೆದು ಅವೇನು ಮಿಕ್ಸಿಗೆ ಪಾಡ್ದು ವಿದೌಟ್ ನೀರು ಖಾಲಿ ತಾರೆ ಪೆರೆದು ಮಿಕ್ಸಿ ಪಾಡ್ ತಿರ್ಗಾಂಡೆ ಯಾರು ಒಂದು ಸುತ್ತು ತಿರ್ಗಾಂಡೆ ಯಾರು ಐಕ್ ಒಂಜೇತು ಒಂಜಿ ಹಚ್ಚಿ ಬೆಲ್ಲ ಒಂಜಿ ಚೌಕ ಬೆಲ್ಲ ಬರ್ಕೊಂಡತೆ ಆ ಬೆಲ್ಲನ ಪಾಡ್ದು ಕಡೆಂಡ ಆಂಡೆ ಅವು ಒಂಚೂರು ಗಟ್ಟಿ ನಮ್ಮ ಬೆಲ್ಲ ತಾರದ ಅಡ್ಡೆ ಮಾಡ್ಕೊಂಡೆ ಮಿಕ್ಸ್ ಅನ್ಪದ ಹಂಚ ಹಾಕೊಂಡು ಅವಿನ ಪೊಡಿ ಮಂದಿನ ಅರಿಕೆ ಪಾಡ್ದು ಈ ನಮ್ಮ ಕೊರಂಟು ಬೊಕ್ಕ ದ್ರಾಕ್ಷಿ ನಮ್ಮ ಪೊತ್ತುದಿದ್ದದೆ ಅವೇನು ಪಾಡ್ದು ಬೊಕ್ಕ ಐಕು ಒಂಚೂರು ಒಂಜಿ ಮಲ್ಲ ಸ್ಪೂನ್ ಅಂಡ ಟೇಬಲ್ ಸ್ಪೂನ್ ಅಂಡ 3 or 4 ಸ್ಪೂನ್ ತುಪ್ಪ ಪಾಡೋಡು ಅತನ ಪ್ಯಾಕೆಟ್ ಪಾಡೋರು ಪಂಡ 10 ರೂಪಾಯಿದ ಒಂಜಿ ಪ್ಯಾಕೆಟ್ ಪಾಡ್ನ 10 ರೂಪಾಯಿದ ಒಂಜಿ ಪ್ಯಾಕೆಟ್ ಪಾಡೆ GRB ದಕ್ಕನ ಒಂಜಿ ಪ್ಯಾಕೆಟ್ ಪಾಡಿಯಾನ ಸೊ ಅನ್ ಪಾಡ್ದು ಸರಿ ಮಿಕ್ಸ್ ಮಾಡ್ಬೋದು ಮಿಕ್ಸ್ ಮಂತ ಆಯ್ಬೊಕ್ಕ ಉಂಡೆ ಕಟ್ಟೋಡು ಉಂಡೆ ಕಟ್ಟಿನ ಕಂಚಿನ ಗಟ್ಟಿ ಪ್ರೆಸ್ ಮಾಡ್ಬಿಡು ಅಪ್ಪಾಗ ಉಂಡೆ ಕುಲ್ಲುಂಡು ಗೊತ್ತಿದ್ರೆ ಪೊಡಿ ಹಾಪನು ಉಂಡೆ ಕುಲ್ಲುಂಡು ಅಪ್ಪಾಗ ಎಸ್ ಈತ್ ಮನ್ಪೇರು ಉಂಡು ಪ್ರೊಸೀಜರ್ ಆಯ್ಬೊಕ್ಕ ರುಚಿಕರವಾದ ಅಕ್ಕಿಯ ಉಂಡೆ ಸವಿಯಲು ಸಿದ್ಧ ತುರುಡು ಪನ್ಪುನಾಂಡ ಆಯ್ಬೊಕ್ಕ ರುಚಿ ಆಯ್ನಂಚಿನ ಅರಿತ ಉಂಡ ತಿಂಡ ರೆಡಿ ಅಂಡ್ ಎಸ್ ನಿಖಿಲ್ ಮನ್ಪರತಾ ನಿಖಿಲ್ ಮಂತಣ್ಣ ಪಲ್ಲೆ ಉಂಡಾವೆ ಯಾಪಂಡ ಆಲ್ಮೋಸ್ಟ್ ಎಡ್ಡೆನೇ ಆ್ಯಪ್ ಉಂಟು ಬಿಕಾಸ್ ಐಟ್ ನಮ್ಮ ಕೊರಂಟು ದ್ರಾಕ್ಷಿ ಪಾಡುವ ತುಪ್ಪ ಪಾಡುವ ಅರಿತ ಪೊಡಿ ಉಪ್ಪುಂಡು ಸೊ ಬೆಲ್ಲ ಪಾಡುಂಡತೆ ಸೊ ಶೋಕ್ ಆಪುಂಡು ಮಸ್ತ್ ಈ ಅಂಗಡಿಗೆ ಮತ್ತು ನಾವು ಪೋದಿ ನಮ್ಮ ಲಾಡು ಮತ್ತು ತೊನೋಲ್ ಕಾಸ್ಟ್ಲಿ ಪುಂಡು ಲಾಡಿಗೆ ಮಾತ ಐಟ್ ದುಂದು ಇದೆ ತೊಂಡು ಒವ್ವೇ ನಮ್ಮ ಬೇಕರಿದ ಸ್ವೀಟಿಗೆ ಇದು ಬರೋದು ಗೊತ್ತಿನ ಆತ್ತು ಎಡ್ಡೆ ಹಾಕೊಂಡು ಸೊ ಟ್ರೈ ಮನ್ಪ್ಲೆ ಎಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚೆನೆ ಕಮೆಂಟ್ ಮನ್ಪ್ಲೆ ನಿಕ್ಲಿಗೆ ಇಷ್ಟ ಆತ ನಿಕ್ಲು ಮಂದಿತ್ತಾರೆ ನಿಕ್ಲು ತಿಂದಿತ್ತಾರೆ ನನಗೆ ಪಲ್ಲೆ ಎಂಡ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮರಪೊಡ್ಚಿ ಎಸ್ ಬಾಯ್ ಎಲ್ಲದ ಬ್ಲಾಗ್ ಇಡ್ತಿಕ್ಕ ನನ್ನ ಬಕವೇ ಓನ್ ರೆಸಿಪಿ ಇದ್ರೆ ಪಲ್ಲೆ ಯಾ ಮನ್ಪೆ ಬಾಯ್